ವೀಕ್ಷಕರೇ ನಮಸ್ಕಾರ. ಇನಿ ನಮ್ಮ ಮನ್ಪುಗ ಬೆಲ್ಲಕಾಯಿ ದೋಸೆ ತುಲೆ ಮಸ್ತ್ ಟೇಸ್ಟಿ ಅದುಂಡು ಸಾಫ್ಟ್ ಆದುಪ್ಪುಡು ಒಂದು ರೆಸಿಪಿ ಅವರ ತೂದುಬಲಿ ನೆಕ್ ಪೋಡ್ತೀನಿ. ಇಂಗ್ರೀಡಿಯೆಂಟ್ಸ್ ಬೆಲ್ಲಕಾಯ್ದ ಪಚ್ಚಿಲ್ ಅರಿ 2 ಪಾವು ಒಂದು ಬೊಳಂತರಿ ರಾತ್ರಿ ನೀಡ್ಕೊಳ್ಳು ಇತ್ತೆ ಫಸ್ಟ್ ಬೆಲ್ಲಕಾಯಿನಂತೆ ಮಿಕ್ಸಿ ಪಾಡ್ದು ಗ್ರೈಂಡ್ ಮಾಡ್ಬೇಕು. ಇತ್ತೆ ಇದು ಗ್ರೈಂಡ್ ನೆಂದೆಪ್ಪುಗ ಇತ್ತೆ ಅವೇ ನೆತ್ತಿ ಮಿಕ್ಸಿಗೆ ಅರಿಲ್ಲ ಪಾಡ್ದ ಇದೆಲ್ಲ ಸಣ್ಣ ಐಕ್ ಪಾಡ್ಬೇಕು. ರುಚಿಗೆ ತಕ್ಕ ಉಪ್ಪು ಪಾಡ್ದಕ್ಕ ಸರಿ ಮಿಕ್ಸ್ ಮಾಡ್ತೀವಿ. ಇತ್ತೆ ಈ ದಪ್ಪ ಬರೋದು ದೋಸೆ ರೆಡಿ ಬೆಲ್ಲಕಾಯ್ದ. ಈ ವಿಡಿಯೋ ನಿಮಗೆ ಇಷ್ಟ ಆಂಡ ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಕಮೆಂಟ್ ಮನ್ಪ್ಲೆ, ಪಕ್ಕ ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ನನ್ನದ ವಿಡಿಯೋ ತಿಕ್ಕು ಫ್ರೆಂಡ್ಸ್. ಬಾಯ್ ಫ್ರೆಂಡ್ಸ್.